हाय यान मल्लिका यानी मींद रस मल्पुन चंदे मींद रस मल्परे यानी पत् पद्राड कल्लूर मीन तंदे कट्ट मल्तीते ಇದಕ್ಕೆ ಏನೇನ ಸಾಮಾನು ಪಾಡ್ವೆನ್ ಪನ್ಪೆ ಫಸ್ಟ್ ಗೆ ಒಂಜಿ ಎಲೆಡಮ ಬೆಡಗಿ ಮುಂಚಿ ಪುಳಿವಂತೆ ಓಮ ಸಾಸೆಮಿ ಮೆತ್ತೆ ಅರ್ಧ ಚಮಚ ಜೀರಿಗೆ ಒಂಜಿ 1/4 ಚಮಚ 2 ಚಮಚದಾದ ಕೊತ್ತಂಬರಿ ಒಂಜಿ ಅರ್ಧ ಚಮಚ ಮಂಜೋಲ್ ಒಂಜಿ ತುಂಡು ಶುಂಠಿ ಕೈನಾಜೆಸಲ್ ಬೆಳ್ಳುಳ್ಳಿ ಮೂಜಿನಾಲ್ ಕಾಯಿ ಮುಂಚಿ ಬೊಕ್ಕ ಯಾನ್ ಒಂಜಿ ಅರ್ಧ ಗಡಿ ತಾರ ಹೇಗಿತ್ತಂದೆ ಇತ್ತೆ ಒಂದೇನು ಮಿಕ್ಸಿ ಪಾಡ್ದೆ ಸಣ್ಣ ಕಡೆವೇನ ಕಲ್ಲೂರ್ ಮೀನ್ಗೆ ಜಾಸ್ತಿ ಸಾಮಾನು ಬೊಡ್ಚಿ ಅಚ್ಚದೇನು ಒಂತೆ ಪಾಡ್ದೀನಿ ಸರಿಯಾದ ಕಡೆದು ಆಂಡಿತ್ತೆ ಅರ್ಧ ಸಣ್ಣ ಆತನಕ್ಯಾನ ಪುಲಿನೇನು ನನೆತ್ತದು ಅರ್ಥದಿಗೆ ತುಂದೆ ಒಂದು ದಾಯಕ ಅಂಗಡಿದ ಪುಲಿ ಕಜಾವ್ ಇಪ್ಪುಂಡು ಕಜಾವ್ ಇತ್ತಿನೇನು ಅರ್ಥದಿಗೆ ತಂದು ಪಾಡ್ನೇನ ಒಂದು ಲಾಯ್ಕ ಸಣ್ಣ ಆತಂಡು నేను ఉంచి తూపు పాడే తూపాಡ್ದು ಈದು ದಪ್ಪತಿ ಓಡು ಮೀಂದ ಗಸಿ ಮಲ್ಪನಗ ಮಸ್ತ್ ನೀರ್ ಅವರೆ ಬಲ್ಲಿ ಲಾಯ್ ಕಾಪುಚಿ ಇದೊಂದು ಕೊದ್ದಿಯೊಂದು ಬತ್ತಂಡು ಕೊದ್ದಿಯೊಂದು ಬನ್ನನಿಕ್ ರುಚಿಗೆ ಪೋಡಾಯ್ನಾತ್ ನಮ್ಮ ಉಪ್ಪು ಪಾಡ್ಗ ಸರಿಯಾದ ಕೊದ್ದಿಯೊಂದುಂಡು ರಸ ಕೊದ್ದಿಡು ಐಡ್ದು ಪೊಕ್ಕನೆ ಮೀನ್ ಪಾಡುಡು ಸುರುಟೆ ಮೀನ್ ಪಾಂಡ ಮೀನ್ ಪೂರ ಪೊಡಿ ಪೊಡಿ ಆಪುಂಡು ಎಡ್ಡೆ ಅದು ಕೊದ್ದಿಯೊಂದುಂಡು ಒಂಜಿಂಜ ಮೀನ್ ನೆಕ್ ಪಾಡುವೆ ಇನ್ನ ಪೂರ ವಿಡಿಯೋ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಒಂದು ಮಸ್ತ್ ನಸೆ ಇಪ್ಪುಡು ಮೀನ್ ಕಲ್ಲೂರು ಒಕೊಂತೆ ಚಪ್ಪೆಲ ಚಂದಕ್ಕೆ ಜಾಸ್ತಿ ಖಾರ ಮಲ್ಪರೆ ಬಲ್ಲಿ ಮುಂದಕ್ಕೆ ಚಮಚ ಪಾಡ್ದು ತಿರ್ಗಾರೆ ಬಲ್ಲಿ ಇಂಚ ಕುಂಟುಡೆ ನಮ್ಮ ಮೀನ್ ರಸ ಕೊದ್ದಿನೆವರ ತಿರ್ಗಾದ ದಿಯೋಡು ಮೀನ್ ಪುಡಿ ಪುಡಿ ಆಗುನು ಚಮಚ ಪಾಡ್ದು ನಮ್ಮ ಮಲ್ತಡ ಸರಿಯಾದ ಕೊದ್ದಿಯೊಂದು ಬತ್ತಂಡು ಕೊದ್ದಿಯೊಂದು ಬತ್ತಿಲಕ್ಕ ನಮ್ಮ ಇಂಚ ತಿರ್ಗಾದು ಎರಡು ಮೂಜಿ ಸರ್ದಿ ಮೀನನ್ನ ದೀವೋಡು ಬಿಸಲೆಡ್ ಮಲ್ತನ ಮಸ್ತ್ ಟೇಸ್ಟ್ ಆಪುನು ಮೀನ್ದ ಕೈಪು ಅಂಡ ಯಾನ್ ಬಿಸಲೆ ಉಂಡೆ ಅಂಡ ಯಾನ್ ಟೋಪುದೆ ಜಾಸ್ತಿ ಆದ್ ಮಲ್ಪುನು ನಿಕುಲ್ಲ ಇಂಚ ಟ್ರೈ ಮಲ್ಪ್ಲೆ ಮೀನ್ದ ಕೈಪಿನ ರೆಡಿ ಆಂಡ್ ಓಕೆ ಬಾಯ್.